ದೈವ ದೇವರಿನ ಸುಗಿಪ್ಪುನ ಪುಣ್ಯದ ಮಣ್ಣು ನಮ್ಮ ತುಳುನಾಡು. ಊರುಗು ಬತ್ತಿನ ಸೀಕು ಸಂಕಟ ಹಿಡಿದು ಇಲ್ಲಡಿ ದೈವ ದೇವರಿನ ಸುಗಿತೋಂದು ಇತ್ತ. ದೈವ ದೇವರಿನ ಸುಗಿಪುಗು ದೇವಸ್ಥಾನದ ಅಂಗಣಗ ಪಾಯರೆ ಭಕ್ತರಿಗೆ ಅವಕಾಶ ತಿಕ್ಕಿನ ಪೊತ್ತು. ಕರಿ ವರ್ಷ ಬ್ರಹ್ಮಕಲಸ ಆದು ಅವು ಏತು ಭಕ್ತರಿನ ಪಾದಸ್ಪರ್ಶವಾಯಿನ ಪುಣ್ಯದ ಮಣ್ಣು. ದೇವಿ ಬೈದದಿ ಕೋಟಿ ಚೆನ್ನಯ ಮೂಲಸ್ಥಾನ ನಂದನ ಬಿತ್ತಿಲು ಗೆಜ್ಜೆಗಿರಿ ಕ್ಷೇತ್ರದ ಪೊರ್ಲುನು ನಮವರ ತೂವೊಂದು ಬರ್ಕ ಬಲೆ. ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ನಂದನ ಬಿತ್ತಲು ಈ ಮೂಲ ಕ್ಷೇತ್ರಡ್
ಸಯನ ಬೈದೀರು ಅಪ್ಪೆ ತೇಯಿ ಬೈದೀದಿ ಅಂಚನೆ ಅಪ್ಪೆ ಧರ್ಮದೈರು ಧೂಮಾವತಿ ಸ್ವಾಮಿ ಉಪ್ಪೆ ಪಂಜುರುಳಿ ಅಂಚನೆ ಕೋಟಿ ಚೆನ್ನೈರ್ನ ಅಂಚನೆ ಬ್ರಹ್ಮೆರ್ನ ಮೂಲ ಕ್ಷೇತ್ರಡು ಇನಿ ದಾನ ಒಂಜಿ ಸೇವೆಯನ್ನು ಮಲ್ಪನಂಚಿನ ಆ ಭಾಗ್ಯನು ಆ ಶಕ್ತಿಯಲ್ಲಿ ಕೊಡ್ತೇವೆ ಪಂಚಾಯತ್ ಈ ಕ್ಷೇತ್ರಗಳು ಸೇವೆಯನ್ನು ಮಲ್ಪಂತಲ್ಲ ಅಂಚ ಒಂಜಿ ಕೊಟ್ಟು ಗಂಧ ಪ್ರಸಾದನ ದೆಪ್ಪನಂಚಿನ ಆ ಯೋಗನು ಆ ಶಕ್ತಿಲಿ ತೀರ ಒದಗಾದ ಕೊಡ್ತೇವೆ ಅಂಚ ಕರಿನ ತಿಂಗಳು ಬುಕ್ಕ ಅಪ್ಪನ ಕ್ಷೇತ್ರಗಳು ಮಹಾಪೂಜೆ ಅಂಚನೆ ಸರ್ವ ಸೇವೆಗಳು ಪೂರ ನಡತೊಂದುಂಡು ಅಂಚನೆ ಬರಿಯರ ಎತ್ತೋ ಜನ ಭಕ್ತರು ಬಾಕಿ ನಡೆದವರ ಇತ್ತೆ ಬರಿಯರ ಅವಕಾಶ ಅಂತ ಕೊಡ್ತೋ ಸಂಪೂರ್ಣ ಕ್ಷೇತ್ರ ಬಲ್ಪುಗು ಆಜು ಗಂಟೆ ಹಿಡಿದು ಬೈಯಗೆ 7:30 ಮುಟ್ಟ ಕ್ಷೇತ್ರ ಪೂಜಾ ಕಾರ್ಯಕ್ರಮ ವಿಧಿ ವಿಧಾನಗಳು ಪೂರ ನಡ್ಕೊಂಡಿತ್ತು ಅಂಚಾಯ ನಡೆದವರ ಭಕ್ತರು ಮಾತೆರಲ ಬದುಕು ಅಪ್ಪನ ಒಂಜಿ ಸೇವೆನ ಆ ಪ್ರಸಾದವನ್ನು ಸ್ವೀಕಾರ ಮಾಡ್ಕೊಂಡು ಅಂಚನೆ ಸರ್ವಶಕ್ತಿನ ಪೂರ್ತಿ ಅನುಗ್ರಹ ಅಂಚನೆ ಗರಡಿ ಮೂಲ ಗರಡಿಯ ಮಧ್ಯಾಹ್ನದ ಪೂಜೆ ಬಲ್ಪಗು ಅಂಚನೆ ಬಯ್ಯತ ಪೂಜೆಲ ಕಾರ್ಯಕ್ರಮ ಪೂರ ನಡತೊಂದು ಅಂಚನೆ ಪೂರ ಸದ್ಭಕ್ತರಿಗೆ ಬರ್ಪಿಂಜನ ಕಷ್ಟವನ್ನು ಪೂರ ಪರಿಹಾರ ಮಂತೊಂದು ಈ ನಿಧಾನ 247 ಗರಡಿದ ಆ ಮೂಲ ಕ್ಷೇತ್ರ ಅಪ್ಪನ ಈ ಗೆಜ್ಜೆಗಿರಿ ನಂದನ ಬಿತ್ತಲ ಕ್ಷೇತ್ರಗಳು ಮಹಾಪೂಜೆ ಅಂಚನೆ ಪೂರ ಕಾರ್ಯಲ್ಲ ಬಾರಿ ಪೊರ್ಲುಡು ಮಾತಾ ಭಕ್ತರನ ಸಾಕಾರುಡು ಅಂಚನೆ ಮಧ್ಯಾಹ್ನದ ಪೂಜೆ ಆತು ಅನ್ನ ಪ್ರಸಾದಲ ಭಕ್ತರಿಗೆ ಮಾತ್ರೆಗಳು ಉಂಡು ಅಂಚನೆ ಪೂರ ಸಮಸ್ತ ಭಕ್ತರು ಬದುಕು ಅಪ್ಪನ ಪೂರ ಒಂಜಿಪಟ್ಟು ಗಂಧ ಪ್ರಸಾದ ಬಿತ್ತು ಮಾತ್ರೆಗಳ ಅಪ್ಪನ ಸರ್ವಶಕ್ತಿಗಳ ಪೂರ್ತಿ ಅನುಭವ ಆಶೀರ್ವಾದ ಪೂರ ಇಪ್ಪಡೆದು ಪಡೆದು ಎನ್ನುತ್ತಾ ಸತ್ಯದ ಮಣ್ಣೆ ಸತ್ಯದ ನಡೆ ಸತ್ಯದ ನುಡಿಗೆ ಎಂಬಂಪಾತಿ ಕಾಲೊಂದು ಮೇಲ್ಕಾಲು ಮುಟ್ಟಲ ರಕ್ಷಣೆ ಮಂತುಂಡರಿಗೆ ಅಂಚನೆ ಮೃತ್ಯು ಬಾತಿ ಎಂಬಾದ ಸಂಸಾರವು ಪತ್ತಪ್ಪೆ ಜೋಕ್ಲಲ್ಲ ಒಂಜಪ್ಪೆ ಜೋಕ್ಲೆಕ ಒಂಜಿ ಕೋಪದ ಸಂಸಾರಕ್ಕೆ ಎಂಬಂಪಾದು ಒಂಜಿ ಬಿಟ್ಟು ಗಂಧ ಪ್ರಸಾದ ತೆತ್ತಂಡ ಆ ಪತ್ತಪ್ಪೆ ಜೋಕ್ಲಲ್ಲ ಒಂಜಪ್ಪೆ ಜೋಕ್ಲೆಗಂದ ಪೌಂಚಿನ ಯೋಗಲ ಭಾಗ್ಯಲ ಅಪ್ಪನ ಪಾಲ್ಗೊಂಡು ಸತ್ಯ ಸಂವಿಧಾನ ಪ್ರಾರ್ಥನೆ ಮಂತೊಂದು ಈ ತೀರ್ಥೋಲ್ಲ ಪ್ರಸಾದವನ್ನ ದೆತ್ತೊಂದು ಸುಮ್ಮುಕೋಯಿನಂಚಿನ ಸಂಸಾರಗಳ ಪೂರ ಕಷ್ಟಗಳ ಪರಿಹಾರ ಮಂತು ಕುರ್ಲೆ ಸತ್ಯನೇ ಈ ಸಂವಿಧಾನ ಪ್ರಾರ್ಥನೆ ಮಂತನ್ನು ವಿಷಗಳಿಗಿತ್ತಲೇ ಹುಡುಗತ್ತೊಲೆ ಅಮೃತಗಳಿಗೆ ತೀರ್ಥ ಪ್ರಸಾದ ತೆಪ್ಪ ಒಂದು ಸಂಸಾರವು ಕೊರತೆ ಬತ್ತಿದೆ ಸಂಪಾದಕೊಂಡು ಒಂಜಿ ತಟ್ಟೆಗೆ ಪ್ರಸಾದನು ಸ್ವೀಕಾರ ಮಾಡ್ತಂಚಿನ ಯೋಗಗಳನ್ನ ಭಾಗ್ಯನ ಕುರಿತು ನನರ ಸಂಸಾರ ಒಟ್ಟಿಗೆ ಬರ್ಪಾತು ಈ ಕ್ಷೇತ್ರಕ್ಕೂ ಅక్కడ ಒಟ್ಟಿಗೂ ಪ್ರಸಾದನು ಸ್ವೀಕಾರ ಮಾಡ್ಕೊಂಡಂಚಿನ ಭಾಗ್ಯನ ಕುರ್ಲೆ ಸತ್ಯನೇ ಈ ಸಂವಿಧಾನ ಪ್ರಾರ್ಥನೆ ನಮ್ಮಿಂಚಿ ಸಂಸಾರ ಪ್ರಾರ್ಥನೆ ಮಂತ್ರ ನಡೆಗೆ ಭಂಡಾರವು ಸ್ವೀಕಾರ ಮಾಡ್ಕೊಳ್ಳೆ ಭಕ್ತಿಂಚಿನ ಪೂರ ಕಷ್ಟ ಪರಿಹಾರ ಮಂತ್ರಿಗಳೇ ಸತ್ಯನು ಗೆಲ್ಲವರೇ ಧರ್ಮ ಬಲಿಪವರೇ ಸ್ವಾಮಿ ಅಪ್ಪಕಾತು ಹೃದಯಪ್ರವೇತಿತ್ಯನ ಸಾಂತದ ಸಂರಕ್ಷಣೆ ಮಂತ್ರಾತು ಭಕ್ತನ ಸರ್ವಶಕ್ತಿಯಾಗಿ ನಮ್ಮ ದೇವಿಯಲ್ಲಿ ನಮ್ಮಿಂಚಿ ಸಂಸಾರಗಳ ಪೂರ ಕಷ್ಟಗಳ ಪರಿಹಾರ ಮಂತದ್ದು ಸತ್ಯನು ಗೆಂದಾತು ಧರ್ಮ ಬಲಿಪಾತ ಎಂದುಪಟ್ಟು ಗಂಧ ಪ್ರಸಾದನ ಸ್ವೀಕಾರ ಮಂತ್ರದ ನಡೆಗೆ ಪೂರ ಕಷ್ಟಗಳ ಪರಿಹಾರ ಮಂತ್ರಿಗೆ ಪೂರ ಸಮಸ್ಯೆಗಳ ಪರಿಹಾರ ಆದ ಭಕ್ತನಿಗೆ ಅಂತ